ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ತನಿಷಿಗೆ ನನ್ನೆಲ್ಲ ಶಾಲೆ ಸ್ಟಾರ್ಟ್ ಆಗ್ತಿಜೆ ಅಂಚನೆ ಕಲೆಕ್ಟ್ ಟಿವಿದ ವಾಲ್ಯೂಮ್ ಪೂರ ಕೇನು ಕ್ಲೀನಿಂಗ್ ಬೇಲೆ ಪೂರ ಆರೆ ಉಂಟು ಬರ್ಪರ ಹಾಯ್ ಪನ್ನರೆ ಆ ಬರ್ಪರ ಓಲ್ಲೆ ಬರ್ಪರ ಬರ್ಪುಜೆಗೆ ಫುಲ್ಲು ಬ್ಯುಸಿ ನಮಗೆ ದಾಯ ಪಂಡ ಫ್ರೈಡೇ ಸ್ಯಾಟರ್ಡೇ ಸಂಡೇ ನನ್ನ 3 ದಿನ ರಜೆ ಉಂಡು ಬೊಕ್ಕ ಪಿರ ಶಾಲೆ ಸ್ಟಾರ್ಟ್ ದಸರಾದ ವಿಡಿಯೋ ದೆಪ್ಪರೆ ಪೋದಿತ್ತೈತೆ ನಾನು ವೆಲ್ಕಮ್ ಪಂಡೈತೆ ನಿಕಲಿಗೆ ದಸರಾದ ಪ್ರೊಸೆಷನ್ದ ವಿಡಿಯೋ ದೆಪ್ಪರೆ ಪೋದಿತ್ತೈತೆ ನಿಕಲಿಗೆ ವಿಡಿಯೋ ಒಂಜಿ 40 ಮಿನಿಟ್ಸ್ 41 ಮಿನಿಟ್ಸ್ ಅದನ್ನ ಉಂಡು ಪ್ರೊಸೆಷನ್ದ ವಿಡಿಯೋ ಆ ವಿಡಿಯೋನೇ ಆತು ಪೊರ್ತುಂಡು ಪಂಡ ಯಾನ್ ಅಲ್ಪ ಏತು ಪೊರ್ತು ಟೈಮ್ ಸ್ಪೆಂಡ್ ಮಲ್ತಿದೆ ಎಂದೆಂಡಲೆ ಒಂಜಿ 7 o'clock 6:45 7 o'clock ಅದನ್ನ ಪೋತೀನಿ ಪೋದು ಇಲ್ಲಾಗ ಪಿರ ಬನ್ನಾಗ 11:45 ಅದನ್ನ ಆದಿತ್ತು ಸೊ ಆತು ಪೊರ್ತುಲ ಉಂಟೊಂದು ನಡತೊಂದು ಪ್ರೊಸೆಷನ್ಗೋಸ್ಕರ ವೇಟ್ ಮಲ್ತೊಂದು ಆಯ್ತಾ ವಿಡಿಯೋ ಪೂರ ಕ್ಯಾಪ್ಚರ್ ಮಲ್ತಿದ್ದು ನಿಕಲ್ನೊಟ್ಟು ಶೇರ್ ಮಾಡ್ತಿದ್ದೀನ ವಿಡಿಯೋಸ್ ಐ ಆಮ್ ಸೋ ಹ್ಯಾಪಿ ಚೂರ ಅಂಡಲ ಒಂಜಿ 8 ವ್ಯೂಸ್ ಬೈದು ನಿಕ್ ಜಾಸ್ತಿ ವಾಚ್ ಟೈಮ್ ತಿಕ್ಕದೀನಿ ಪಂಡ ಎನ್ನ ಇದು ವಿಡಿಯೋಸ್ ಫಸ್ಟ್ ಒಂದು ಸೆಕೆಂಡ್ ಒನ್ ಥರ್ಡ್ ವಿಡಿಯೋ ಜಾಸ್ತಿ ವಾಚ್ ಟೈಮ್ ತಿಕ್ಕದಿನ ವಿಡಿಯೋ ಪಂಡ ಒಂದು ಮಂಗಳೂರು ಪ್ರೊಸೆಷನ್ದ ವಿಡಿಯೋ ಅಂಚ ಏನಾದ್ರು ಟೈಮ್ ಸ್ಪೆಂಡ್ ಮಾಡ್ತೀನಕ್ಕೆ ವರ್ತ್ ಇಟ್ ಅಂತ ಫೀಲ್ ಆಯ್ತು ವ್ಯೂಸ್ ಮಸ್ತ್ ಖುಷಿ ಆಯ್ತು ಥ್ಯಾಂಕ್ ಯು ಸೋ ಮಚ್ ಆತು ಜನ ತುಯಿನಿಕ್ ಮೇ ಬಿ ಅವು ಸರ್ಚ್ ಮಾಡ್ತಿದ್ದೀರಾ ಅದು ಪ್ರೊಸೆಷನ್ದ ವಿಡಿಯೋ ತುವರೆ ಮಸ್ತ್ ಜನ ಕಾತೊಂದು ಉಪ್ಪಿರತ್ತೆ ಅಪ್ಪಗ ಎನ್ನ ವಿಡಿಯೋ ತಿಕ್ಕಿದ್ದೀನಿ ಐ ಆಮ್ ಸೋ ಹ್ಯಾಪಿ ಅಂಚ ಪಂಡ ಫುಲ್ಲು ಕಾರ್ಬೇನೆ ಬತ್ತಿ ಬೊಕ್ಕ ಇಲ್ಲಗ್ ದಾಯ್ ಪಂಡ ಆತು ಪೂರ್ತಿ ಇತ್ತಾತೆ 7 ಹಿಡ್ದು 11:45 ಮುಟ್ಟ ಆತು ಕಂಟಿನ್ಯೂಸ್ ಅದು ನಡತದು ಉಂತದು ಪೂರದ ಆಲ ಪ್ರೇಜನೇಜ್ ಎಂಕುಲ್ ಗಾಡಿ ನೋಲು ಅಂತ ಅದೇನು ಗೊತ್ತು KSRTC ದಲ್ಪ ಉಂತಾಯಿನಿ ಅಲ್ಪಡ್ದು ಮಣ್ಣಗುಡ್ಡೆ ಮುಟ್ಟ ನಡತೊಂದು ಪೋತೀನಿ ಮಣ್ಣಗುಡ್ಡೆ ಅಂತೊಂದು ಪ್ರೊಸೆಷನ್ ತುಯ್ನಿ ಬೊಕ್ಕ ಬೊಕ್ಕ ಪ್ರೊಸೆಷನ್ ಲಾಸ್ಟ್ ನಾನೊಂಜಿ 3-4 ಟ್ರಕ್ ಉಪ್ಪುನಾಗ ಕೆಲವೊಂಜಿ ಟ್ರಕ್ ಮಿಸ್ ಆತಂಡು ಆಕ್ಚುಲಿ ಬೊಕ್ಕ ವಿಡಿಯೋಸ್ ತೂನಾಗ ಕೆಲವೊಂಜಿ ಟ್ರಕ್ ಅವು ಅಲ್ಪ ಜಾಯಿನ್ ಆಪುನತೆ ಟ್ರಕ್ಸ್ ಪ್ರೊಸೆಷನ್ ನಾನಾಗ ಮಾತಲ್ಲ ಒಂಜೇ ಕಡೆ ಉಪ್ಪುಜ ಬತ್ತದ ಜಾಯಿನ್ ಆಪುನು ಅಂಚ ಬಿಜೈಡ್ ಅನಾಗ ಬೇತೆ ಮಾತ ಟ್ರಕ್ಸ್ ಇತ್ತುಂಡು ಪಣ ಬೇತೆ ವಿಡಿಯೋ ತೂದು ಹಿಂಗೆ ಗೊತ್ತಾಯಿನಿ ಅಂಚ ದಾದಿ ಗೊತ್ತುಂಡು ನಾನೊಂಜಿ 3-4 ಟ್ರಕ್ ಬರೋದುಂಡು ಅಂತ ಪನ್ನಾಗೆ ಅನ್ಬೇಡ ಪಂಡೆ ನಮ್ಮ ಸೀದ ನಡತೊಂದು ಪೋದೆ ತೂದು ವರ್ಕ ನಡತೊಂದು ಪೋದು ಒಕ್ಕ ಬಾಕಿದ ಒರಿದಿನ 3-4 ಟ್ರಕ್ಸ್ ತೂದು ಅವೆಲ್ಲ ವಿಡಿಯೋ ಮಲ್ತದೆ ಲಾಸ್ಟ್ 3-4 ಟ್ರಕ್ ಅವು ನಡತೊಂದು ಪೋದು ತೂದು ಬತ್ತಿನ ಒಕ್ಕ ಪಿರಾ ಮಣ್ಣಗುಡ್ಡೆ KSRTC ಮುಟ್ಟ ನಡತೊಂಡು ಪೋಡತ್ತೆ ನಡತೊಂದು ಪೋನಾಗ ಶಿವನ ಲಾಸ್ಟ್ ಉಡ್ತು ಇರತ್ತೆ ಅವ್ರ ಟ್ರಕ್ ಪಾಪ ಸ್ಟ್ರಕ್ ಆದಿತ್ತಿನ ಪಂಡ ಅವು ಸ್ಟಾರ್ಟೇ ಆವೊಂದಿತ್ತುಜಿ ಅಕುಲು ಆತ ಮಾತು ರೆಡಿ ಮಲ್ತದಿ ಇತ್ತೇರಿ ಅವು ಸ್ಟಾರ್ಟೇ ಆವೊಂದಿಜ್ಜಿ ಅವು ಜನರೇಟರ್ ದೀತಿನ ಹಾಕಲ್ಲ ಜನರೇಟರ್ ಅಂತ ದೀಪಿರತ್ತೆ ಒಂಜಿ ಟ್ರಕ್ ಒಂಜಿ ಅಟ್ಯಾಚ್ ಮಂತದಿಪ್ಪೇರಿ ಅವು ಅಥವಾ ಆ ಶಿವನ್ ಪತ್ತೊಂದಿನ ಟ್ರಕ್ ಅವನ್ ಗೊತ್ತು ಜೊಟ್ಟು ಪ್ರಾಬ್ಲಮ್ ಆದಿತ್ತುಂಡು ಫೈನಲಿ ಎಂಕುಲ ಗಾಡಿದೆ ಒಂದು ಯೂ ಟರ್ನ್ ಮಂತದ್ ಬಂದಾಗ ಅವು ಸ್ಟಾರ್ಟ್ ಆಡ್ಬೇಕು ಅವಳ ಪೋಡು ಬೇಗ ಬೇಗ ಫುಲ್ ಬ್ಲಾಕ್ ನಮ್ಮ 11:45 ಪೋನಾಗ ಅಪ್ಪಾಗ ಜನಕ್ಕೂ ಬರೋದಿತ್ತೇರು ಪಂಡ ಬೇತೆ ಬೇತೆ ಏರಿಯಾ ಬೇತೆ ಬೇತೆ ಟೈಮಿಂಗ್ ಅದು ಪುಡತೆ ಏತು ಜನ ರಾತ್ರಿ ಇಡೀ ಜಾಗರಣೆ ಮಂತಿದ್ದೀರ ಕಾಣೆ ಮುಟ್ಟ ಇತ್ತೀರ ತುಳೆ ಪ್ರೊಸೆಷನ್ ಪನಿ ಕುಳ್ಳೆ ಏತು ಜನ ನಿದ್ರೆ ಪೂರ ಕಜ್ಜೇರ್ದು ಈ ಪ್ರೊಸೆಷನ್ ತೂಪೇರು ಅಥವಾ ಪ್ರೊಸೆಷನ್ ಪಾರ್ಟಿಸಿಪೇಟ್ ಮಲ್ಪೇರು ಇಂಚ ಇಂಕು 11:45 ಪಿರ ಪೋನಾಗಲ್ಲ ಮಸ್ತ್ ಅಪ್ಪಗ ನನಲ್ಲ ಜಾಸ್ತಿ ಜನ ಇತ್ತೇರು ಬರೋದಿತ್ತೇರು ಗೊತ್ತುಲೆ ಕತೆ ಪ್ರೊಸೆಷನ್ ವಿಡಿಯೋದ ಕತೆ ಇಂಕು ಪನರ ಇತ್ತು ಬಟ್ ಆ ವಿಡಿಯೋ ದಾಲ ನಿಕಲಿಗೆ ದಾಲ ಎಕ್ಸ್ಪ್ಲೇನ್ ಮಾಡ್ತೀಜಿ ಪನರೆ ಪೂಜೆ ದಯಪಂಡು ಆ ಪ್ರೊಸೆಷನ್ದ ವಿಡಿಯೋ ನೀಟಾಗಿ ತೂಲೆ ಅಂದ್ರೆ ಬೊಕ್ಕ ಕಾಪಿ ರೈಟ್ಲ ಆತನ ಹಿಂಗೆ ಗೊತ್ತುಂಡು ಕಾಪಿ ರೈಟ್ ಆಪುನಂದು ದಯಪಂಡ ಕೆಲವೊಂಜಿ ಸಾಂಗ್ಸ್ ಪೂರ ಇತ್ತುಂಡತ್ತೆ ಹೆಂಗೆ ಗೊತ್ತುಂಡು ಬಟ್ ಅವೇ ಮ್ಯೂಟ್ ಮಾಡ್ತದ ಅಥವಾ ಬೇತೆ ಮ್ಯೂಸಿಕ್ ಪೂರ ಪಾಡ್ದು ಹೆಂಗೆ ತೋಚ್ಪಾರ ಇಷ್ಟ ಇತ್ತೇಜಿ ಕಾಪಿ ರೈಟ್ ಆಂಡಲ ಮಲ್ಲೇಜಿ ನಿಕಲಿಗೆ ಗೊತ್ತು ನ್ಯಾಚುರಲ್ ಆಗಿ ತಿಕ್ಕಡ ವಿಡಿಯೋ ಒಂದು ಅಂಚನೆ ಪಾಡ್ತೀನಿ ಐ ಆಮ್ ರಿಯಲಿ ಹ್ಯಾಪಿ ವರ್ತ್ ಇಟ್ ಅಂತ ಫೀಲ್ ಆಯ್ತು ಹಿಂಗೆ ಕುದುವೆ ವಿಡಿಯೋ ಅಪ್ಪಗೆ ಹಿಂಗೆ ನಾನು ಜೋಶ್ ಬರ್ತೀನಿ ಕುಳೀತು ಮಾತಾ ಇಂಚ ಮಾತದ್ದು 2 ವೀಡಿಯೋಸ್ ತನಿಷ್ಠ ಪಾತಿರ್ಪಾಗ ಬಲೆ ದಾದ ಪಾತಿರ್ವೇನ ಪಾತಿರ್ ಜನ ಬಾಲೆ ಬಲೆ ಪುಟ್ಟ ಪಾತಿರ್ಗ ಹಾಯ್ ಪಲ್ಲೆ ಶಾಲೆ ಸ್ಟಾರ್ಟ್ ಆಪುನ ತೀರ್ನ ಅಲ್ಲಿ ನಮ್ಮ ಕಿಚನ್ ಪೋಯಿಂಗ್ ಕಾರ್ಬೇನೆ ಆಪುನ ಹಾಯ್ ದಸರಾ ಪ್ರೊಸೆಷನ್ ತೂ ಇರತ್ತೆ ಖುಷಿ ಆಯ್ತು ಜೈರಿಗ ಓಕೆ ದಾದಾ ಫ್ರಿಡ್ಜ್ ಕ್ಲೋಸ್ ಮಾಡ್ಕು ಪೋಕ್ರಿ ಮಲ್ಪರೆಲ್ಲ ಎತ್ತಿನತ್ತಿ ಅನ್ ಬುಡು ಪಾತಿರ್ರೆಲ್ಲ ಎತ್ತೀನಿ ಯಾರು ಬುಡು ಆಯ್ತೆ ಒಂಚೂರು ಸ್ಟಾರ್ಟಿಂಗ್ ಟ್ರಬಲ್ ಬೊಕ್ಕ ಶುರು ಅಂಡ ಪಾತೆರ ಬೊಕ್ಕ ಮುಗ್ಗೆರೆ ಇಚ್ಚಿ ದಲ್ಲ ಪನ್ನರ ಉಂಡಾ ಇಜ್ಜ ನನ್ನ ಡೇ ದಿನ ರಜಾ ಮುಂಜೆ ದಿನ ರಜಾ ಫ್ರೈಡೇ ಸ್ಯಾಟರ್ಡೇ ಸಂಡೇ ಕಾಣೆ ಬೇಗ ಲಕ್ಕನು ದಾಯ್ದು ತನಿಷ್ ಕಾಣೆ ಬೇಗ ದಾಯ್ ಲಕ್ಕನು ಸೈಕಲ್ ಬಿಡ್ರೆ ಅಂದ್ ಐಕ್ ನೀರ್ ಪಾಡ್ನಾಗೆ ನಮಗೆ ಫುಲ್ ಸೈಕಲ್ ಬಿಟ್ಕೊಂಡು ರೋಡ್ ಒಂಚೂರು ಹೈಟ್ ಆತ ನಾನು
ಮೂಲಿತ್ತ ಸೈಕಲ್ ಏ ಬೊಲ್ಪ ಮನ್ಪೋಚೆ ನಾ ಮೋನಿನ್ ಗೋಸ್ಟ್ ಲೆಕ್ಕ ತೋಜೆ ಇಮೆ ಬರಿಟ್ ಬತ್ತನ ಫುಲ್ಲು ಏನ ಮೋನಿಗೆ ಬೊಲ್ಪ ಮಂತ್ ಗೋಸ್ಟ್ ಕೂಚೋಗ್ಬಿಡು ತನಿಷ್ ಸ್ಟಾಪ್ ಪ್ಲೇಯಿಂಗ್ ಕಾಣದಾಯ್ ಬೇಗ ಲಕ್ಕುಂಪನ ಸೈಕಲ್ ಬಿಡರೆ ಶಾಲೆ ಪೋರೆ ಯಾನ್ ಲಕ್ಕವಡು ಸೈಕಲ್ ಬಿಡರೆ ಯಾನ್ ಲಕ್ಕವಡು ಅಂದಿಜೆ ಎಚ್ಚರ್ ಗಾಯ್ ಕೂಲೆ ಲಕ್ಕುವೆ ಆತ ನಮಗೆ ಅಮ್ಮ ನೀರ್ದು ದುಂಬೆ ಲಕ್ಕದೆ ಓ ಎಕ್ಸ್ಕ್ಯೂಸ್ ಮೀ ಅಮ್ಮ ಎಕ್ಸ್ಕ್ಯೂಸ್ ಮೀ ಕೈ ಬಿಡೆ ನಾ ಕೋಪ ಅಪ್ಪ ನೋಡಂದಿತ್ತುನಾ ಅಪ್ಪ ನೋಡಂದಿತ್ತುನ ಐತೆ ಬಿಡು ಬಾಜನ ಬಿಡು ಅಯ್ಯಪ್ಪ ನೊಂದುಲೆ ಅಮ್ಮ ಇನಿ ದಾದ ಆಂಡಲ ನಮ್ಮ ಪಿದ ಇದ್ದ ನೆನ್ನೆ ಕಂತು ತಿನ್ಕನ ಮಧ್ಯಾಹ್ನ ಅಂತ ಕನಕನ ದಾದ ಕನಕಪ್ಪನ ಸರಿ ನೀಕ್ ಇಂಟ್ರೆಸ್ಟ್ ಇಚ್ಚಿ ಪೋ ಔಟ್ ಆಫ್ ಮೈ ಕಿಚನ್ ಔಟ್ ಪಕ್ಕಡೆ ಪಾತ್ರೆ ದಾಲೆ ತನಿಷ ನಡ್ಪುಳಿ ರೊಚ್ಚುಲೆ ಒಂದು ಮುರಾಣಿ ಕಿಚನ್ ಹಿಡ್ದಾದನ ಒಂಜಿ ಪಾಯಿಂಟ್ ನೆನಪಾಡು ಇಂಕ ಪಾಯಿಂಟ್ ಅಪ್ಪಗನೆ ಬರೆದಿದಿ ಓಡು ಅಪಕ್ಕ ತನಿಷ್ನ ರಫ್ ನೋಟ್ ಎನ್ನ ರಫ್ ನೋಟ್ ಆಗ್ತಾನೆ ಹಿಂಗ್ ದದಾಂಡಲ ಮಂಡೇಡು ಬಲಿತುಂಡ ಅಥವಾ ದದಾಂಡಲ ತನಿಷ್ ಡೋಂಟ್ ಓಪನ್ ಮೈ ಫ್ರಿಡ್ಜ್ ವಿಡಿಯೋ ಮಂತುಂದುಲ್ಲೆ ಡೋಂಟ್ ಓಪನ್ ಇಟ್ ಚಾಕ್ಲೇಟ್ ಸಾಸ್ ದಾದೆ ಗೊತ್ತುಂಡೆ ದಾದಪ್ಪ ಒಂದಿತ್ತೆ ಆ ತನಿಷ್ನ ರಫ್ ನೋಟ್ ಎನ್ನ ರಫ್ ನೋಟ್ ಆಗ್ತಾನೆ ಹಿಂಗ್ ದಾದಾಂಡಲ ಐತೆ ಮುರಾಣಿ ಪುರ ಕುದ್ರೋಳಿ ದೇವಸ್ಥಾನದ ಬಗ್ಗೆ ವಾಯ್ಸ್ ಓವರ್ ಪುರ ಐತನ ಬೊಕ್ಕ ಮಂಗಳದೇವಿದ ಬಗ್ಗೆ ಎಲ್ಲ ಪಂಡೆ ಒಂಚೂರು ಹೆಂಗ್ ಗೊತ್ತಿತ್ತಿ ನಾ ಪಾಯಿಂಟ್ಸ್ ಅಪ್ಪಗನೆ ಬರೆದು ಬಿಡು ಬುಕ್ ಏನ್ ಬರೇಪೆ ಅನ್ಕುಲ್ ಹೆಂಗ್ ಪಾಯಿಂಟ್ಸ್ ನೆನಪಾರಿಚ್ಚಿ ಮರೆದು ಡೋಂಟ್ ಓಪನ್ ಮೈ ಫ್ರಿಡ್ಜ್ ನಾನು ಸಾಸ್ ಖಾಲಿ ಮಲ್ಪೋಚಿ ಅಂಚ ಈ ಪೆನ್ ಕಿಚನ್ ಉಂಡು ಯೂಶಲಿ ಎಂಕ್ ಕಿಚನ್ ಉಡು ದಾದಾಂಡಲ ಕುಕಿಂಗ್ ಮಲ್ಪುನಾಗ ದಾದಾಂಡಲ ಮೂಲ ಬೇಲೆ ಮಲ್ಪುನಾಗ ಎಂಕ್ ಪಾಯಿಂಟ್ಸ್ ನೆನಪಾಪುಂಡು ಕಿಚನ್ ಡೇ ಪಡಮ್ ಕಿಚನ್ ಉಡೆ ಮೂಲ ಪೆನ್ ಅಂದಿತ್ತೆ ಸೊ ದಸರಾದ ಬಗ್ಗೆ ಇಂಕೊಂಚೂರು ಪನರೆ ಇತ್ತುಂಡು ಅದಕ್ಕೋಸ್ಕರ ನೀತ ವಿಡಿಯೋ ಸ್ಪೆಷಲಿ ಮಲ್ತೀನಿ ಹೆಂಗ್ ಖುಷಿ ಆದಿತ್ತುಂಡು ವ್ಯೂಸ್ ತುದು ಆ ಖುಷಿ ನಿಕಲ್ ನೋಟು ಪನರ ಐತಿನ ಅದಕ್ಕೋಸ್ಕರನೇ ಮಲ್ತಿದ್ದೀನಿ ವಿಡಿಯೋ ಬೇತೆ ದಾಲ ವಿಶೇಷ ಇಜ್ಜಿ ಒಂದೊಂದು ಜಸ್ಟ್ ಚಿಟ್ ಚಾಟ್ ವಿಡಿಯೋ ಆದಿತ್ತು ನಿಕಲ್ ಪನರ ಐತಿನ ಅದಕ್ಕೋಸ್ಕರ ಅಂದೇ ಮಲ್ತಿದ್ದೀನ ವಿಡಿಯೋ ಹೆಂಗ್ ನನ್ನಲ್ಲಿ ಅಡ್ಪರೆ ಉಂಡು ಒಚ್ಚರೆ ಉಂಡು ಮೇ ಬಿ ಇತ್ತೆ ಅರಿಪಾಡ್ದು ಯಾನ್ ಅಡ್ತಿದ್ದು ತನಿಷ್ಠ ಒಚ್ಚಾದ್ಬಿಟ್ಟು ಒಂಚೂರು ರಿಲ್ಯಾಕ್ಸ್ ಅಪ್ಪು ಪ್ಲೀಸ್ ಯಾ ಓಕೆ ಆತೆ ಇನ್ನಿತ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಪಿರತಿಕ್ಕುವೆ ಬೊಕ್ಕೊಂಜಿ ಪಸತ್ ಆಯ್ನ ವಿಡಿಯೋ ಲಾಟ್ಸ್ ಆಫ್